ಈ ಲೋಕದಲ್ಲಿ ಪ್ರೀತಿ ಪ್ರೇಮ ಎಲ್ಲ ನಶ್ವರ. ತಂದೆಯ ಆಸರೆ ತಾಯಿಯ ಪ್ರೀತಿ ಒಂದೇ ಶಾಶ್ವತ. ಎಂಚಾಣ ಎಂಚಾಣ ಕರೆಕ್ಟ್ ಕರೆಕ್ಟ್ ಉಂಟು. ಚೂರು ಇಂದು ಬುಲ್ಪುನ ಮಾರಾಡಿಗೆ ಅಂದ ಬುಲ್ಪುನ ಬುಲ್ಪು ಯಾಕೆ ಕಣ್ಣು ಹೊಟ್ಟೋಡ ಬುಲ್ಪುನಲ್ಲೇ ಕಾಣು ಚೂರು ಕೂಚಲ್ ಸರಿ ಉಂಟು. ಸರಿ ಉಂಟು ಸರಿ ಉಂಟು ಉಂಟು ಅಲ್ಪ ಹಾಂ ಸೇಮ್ ಡೈಲಾಗ್ ಸರಿ ಸರಿ ಉಂಟು. ಇಡೀ ದೇಶಡ್ ಚೈನಾದ ಆ್ಯಪ್ ಬ್ಯಾನ್ ಮಲ್ತೊಂದುಲ್ಲೇರೆ ಕೂಡ ಆಯ್ತನ ನಿಕ್ಲ ಟಿಕ್ ಟಾಕ್ ಇಕ್ಲು ಗೊತ್ತಿನ ವಿಷಯ. ಭಾರತ ಗಡಿಟ್ 6 ಜನ ಸೈನಿಕರು ಸೈಯೊಂದುಲ್ಲೇರಿ ಅವು ಬಿಡಿ ಇನ್ನ ಕೊರೋನಾ ಕೊಡ್ತು ನಿಗ್ಲೇಕ್ ಆತವ್ರ ಕೊರೋನಾಗಳ ನಿಕ್ಲ ಅವಲ ಗೊತ್ತಾಗ್ಬಿದೆ ನಿಕ್ಲಿಗೆ ಈ ಟಿಕ್ ಟಾಕ್ ಬತ್ತೊಂದು ನಿಗ್ಲೇಕ್ ಲಾಭ ಮಲ್ತೊಂದುಲ್ಲಾರ. ಅನಿಸ್ಟಾಲ್ ಮಲ್ಪ ಇತ್ತೇನೆ ಎನ್ನತ್ತ ಮಾರ ಮೊಬೈಲ್ ಇಂಬೆನಾ ಅನಿಸ್ಟಾಲ್ ಮಲ್ಪ ಇತ್ತೇನೆ ಕುರಿಯ ಕುರಿಯ ಸರಿಯಾ ಸರಿ ಬಂದ್ ಪುನಃ ಅಂದ್ಯಾ ಅಕ್ಲೆ ಬುಡ್ರ ಬಲ್ಲಿ ಅಕ್ಲೆ ಕಲ್ಪೋಡಿ ಇತ್ತಿನ ಪೂರ ಆ್ಯಪ್ಸ್ ಡಿಲೀಟ್ ಬಂದ್ಪುಕ ಅನ್ನ ಮಾರೆ ಪಣ್ಪುನ ಕರೆಕ್ಟ್ ಮಾರೆ. ನಮಕ್ ಗಡಿಟ್ಟಬಹುದು ಯುದ್ಧ ಮಣ್ಪೇರ ಆಯ್ಜಿನ ಮಲ್ಲ ಇಜ್ಜಿ ನಮ್ಮ ಮುಕ್ಕಲ ಚೈನಾದಾಗ ಆ್ಯಪ್ ಪೂರ ಅನ್ಇನ್ಸ್ಟಾಲ್ ಪೂರ ಮಣ್ಪಡಿ ಹೂ ಪೂರ ಉಂಟು ದೆಪ್ಪುಲೆಗೆ ಪೂರ ಇದು ನಮ್ಮ ದೇಶ ಕೊರ್ಪನ ಸೇವೆ ಸೇವೆ. ಟಿಕ್ಟಾಕ್ ಮಂತೆ ಇದು ಸ್ನ್ಯಾಪ್ಚಾಟ್ ಸ್ನ್ಯಾಪ್ಚಾಟ್ ಹೋಯ್ತಾವ ಸರಿ ಹಿಂಗೆ ಗೊತ್ತಿಲ್ಲ ಸ್ನ್ಯಾಪ್ಚಾಟ್ ಚೈನಾದಲ್ಲಿ ಚೈನಾ ಅಲ್ಲ ನಿನ್ನೆ ಸೇರಿ ಇನ್ಸ್ಟಾಗ್ರಾಮ್ ಬರೋಲ್ ಬರ ಇನ್ಸ್ಟಾಗ್ರಾಮ್ ಬೇತೆ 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 ಒಂದು ಎಣ್ಣೆ ತಿನ್ನುಂಡ್ಯಾ ಪೇಟಿಎಂ ಬರೋ ಉಂಟು ಕರ್ಮದ ಅವಳ ಅಲ್ಪದ ಪೂರ ದಾಲ ಬಡ್ಸಿ ಇದು ಪಬ್ಜಿ ಇಂಡಿಯಾದ ಪಬ್ಜಿ ಹಾಕಲ್ಲ ಏನು ಚೈನಾದಾಗ ನನ್ನ ಫೇವ್ರೆಟ್ ಗೇಮ್ ದೆಪ್ಪು ದೆಪ್ಪು ಅಂಕಲ್ ಲೂಡೋ ಒಬ್ಬಂಡಲ್ಲ ಮಲ್ಲ ಇತ್ತು ಲೂಡೋ ಇಂಡಿಯಾದ ಲೂಡೋ ಇಂಡಿಯಾದ ಅನಿಸ್ತಲ್ಲ ನಿಂಗೆ ಅರ್ಜೆಂಟಲ್ಲ ಆಡು ಎನ್ನ ಆಡು ಎನ್ನಲ್ಲ ಕಂಪ್ಲೀಟ್ ದಾಲ ಆಯ್ತಾ ಕುಸಿಟ್ಟು ನಮ್ಮ ಒಂದು ಸೆಲ್ಫಿ ತೆಪ್ಪ ಇನ್ನೊಂದು ಪೋಸ್ಟ್ ಎಲ್ಲ ಮಾಡು ಸ್ಮೈಲ್ ಸರಿಪಲ್ಲ ಮರ ಅಣ್ಣ ಮೊಬೈಲ್ ಹೋಗಿ ಇದು ರೆಡ್ಮಿ ದಕ್ಕ ಮಾರ ಚೈನಾದ ಮಾರ್ರೆ ನಮ್ಮ ಈ ಚೈನಾದ ಆ್ಯಪ್ ಅನ್ಇನ್ಸ್ಟಾಲ್ ಮಂತ ಮಾರ ಮೊಬೈಲ್ ಮಾರ ದಕ್ಕ ದಕ್ಕ ಏನು ಅಣ್ಣ ಇರೋ ಸರ ಕೊಟ್ಟೆ ಅಣ್ಣ ಕಾಸ್ ಮೇನಾ ದೇಶ ಮೇನಾ ಅಂದಣ್ಣ ದೇಶ ಮುಖ್ಯನೇ ಅಂಚನೆ ಕಾಸೆನ್ನನೇ ದಕ್ಕು ನಿಜ ಇಜ್ಜ ನಿನ್ನೊಂದು ದಕ್ಕು ಇತ್ತೆ ಅಂಜತ್ತೆ ದಕ್ಕು ದಕ್ಕು ದಕ್ಲೆ ದಕ್ ದಕ್ ಇತ್ತೆ ದಕ್ಕು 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 ದಕ್ಕು